ಹಲೋ ಫ್ರೆಂಡ್ಸ್, ನಮಸ್ತೆ ಮಾತಾಡಿಲ್ಲ ಎಂಚೊಲ್ಲರು ಪೂರ. ಸೊ ಇನ್ನು ಯಾನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಬೈದೆ. ಇನ್ನೊಂಜಿ ವಿಡಿಯೋದಾದ ಪಂಡ ಎಲ್ಲಿಯ ವಿಡಿಯೋ ಅದು ಪುಣಿ ಇಂತ ಒಂಜಿ ಪ್ಲೇ ಲಿಸ್ಟ್ ಎಂಚ ಕ್ರಿಯೇಟ್ ಮಲ್ಪುಂಡು ಪಂಡದು ಮೊಬೈಲ್ಡ್ ಬೊಕ್ಕ ಕಂಪ್ಯೂಟರ್ ಲ್ಯಾಪ್ಟಾಪ್ ಎಂಚ ಮಲ್ಪುಂಡು ಬಂದು ರೆಡ್ ಎಲ್ಲ ತುಚ್ಪತ್ತು ಕೊಡ್ಪೆ. ಸೊ ಏನು ಮಾತ ಹೊಸತು ಚಾನೆಲ್ಗೆ ಬೈದಾರ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲಿ, ಅಂಚೆನೆ ಲೈಕ್ ಮಲ್ಪಲಿ, ವಿಡಿಯೋನು ಶುರುಟೆ ಲೈಕ್ ಮಲ್ಪಲಿ, ಬೊಕ್ಕ ನೀವು ಮರತು ಹೋಗ್ಪಾರ ಒಂಜಿ ಲೈಕ್ ಕೊಡ್ರಲ್ಲ. ಸೊ ಬೊಕ್ಕ ದುಮ್ಮದ ವಿಡಿಯೋ ಪೂರ ತೂದು ಒಂಜಿ ಎರಡು ಮುಂಚೆ ಕಾಮೆಂಟ್ ಪಾಡ್ಲಿ, ಎಂಕ್ಲೆಗ್ ಖುಷಿ ಆಪುಂಡು ನಿಕ್ಕಲು ಪೂರ ತೂದು ಸಪೋರ್ಟ್ ಮಂತಂದಲ್ಲ. ಸೊ ಥ್ಯಾಂಕ್ ಯು ಸೋ ಮಚ್. ವಿಡಿಯೋನ ಶುರು ಮಲ್ಪಗ. ಸೊ ಮೊಬೈಲ್ ಇತ್ತು ನಮ್ಮ ದಾದ ಮನ್ಪೋಡು ಪಂಡ ಶುರುಕ್ಕೆ ಪೋಡು ನಮ್ಮ ಯೂಟ್ಯೂಬು ಇನ್ನು ಯೂಟ್ಯೂಬ್ ಪೋದುಂಚ ನಮ್ಮ ಯೂಟ್ಯೂಬ್ನು ಓಪನ್ ಮಾಡ್ಬೋದು. ಯೂಟ್ಯೂಬ್ ಓಪನ್ ಮಂತೆ ಸತಿಗೆ ಅಲ್ಪ ಒಂಜಿ ಪ್ರೊಫೈಲ್ ಬಟನ್ ಉಂಡು, ನಮ್ಮ ಫೋಟೋ ಬರ್ತದೆ ಯು ಬಂದುಪುಡು. ಸೊ ಅವೇನು ಕ್ಲಿಕ್ ಮಾಡ್ಬೋದು. ಸೊ ಇತ್ತೆ ನಮ್ಮ ಆಲ್ರೆಡಿ ಪ್ಲೇ ಲಿಸ್ಟ್ ನಮ್ಮ ಅಂತದಿತ್ತಂದಂಡ ನಂಗೆ ಇತ್ತೆ ಒಂಜಿ ಸರ್ಚ್ ಮಾಡ್ಕೊಂಡು ಬರ್ಪು ನಾವು ಇಜಿಂದಂಡ ಇತ್ತೆ ನಮ್ಮ ಹೊಸತು ಮನ್ಪುಂಡು ಎಂಚೆ ಮನ್ಪುಂಡು ತೋಚ್ಪಾವೆ. ಸೊ ಮುಲ್ಪ ನಮ್ಮ ವೀಡಿಯೋಸ್ ಯುವರ್ ವೀಡಿಯೋಸ್ ಅಂತ ಬರೀತೇವೆ. ಸೊ ಯುವರ್ ವೀಡಿಯೋಸನ್ನು ಕ್ಲಿಕ್ ಮಾಡ್ಬೋದು. ಇಂಚ ಯುವರ್ ವೀಡಿಯೋಸನ್ನು ಕ್ಲಿಕ್ ಮಾಡ್ತದೆ ಐದು ಪಕ್ಕ ನಮ್ಮ ಒಂಜಿ ವೀಡಿಯೋನ ಕ್ಲಿಕ್ ಮಾಡ್ಬೋದು. ವೀಡಿಯೋನ ಕ್ಲಿಕ್ ಮಾಡ್ತದೆ ಐತೆ ತಿರ್ತು ಮುಲ್ಪ ನಂಗೆ ಒಂದು ಪುರಪ್ಪುಂಡು ಸೇವ್ ಅವು ಒಂದು ಪುರಪ್ಪುಂಡತೆ. ಸೊ ನಮ್ಮ ಐಟಿತ್ತೆ ಸೇವ್ ಕೊರೋಡು, ಅವೇನು ಸೇವ್ ಕೊರೋಡು. ಸೇವ್ ಕೊರ್ನಾಗ ನಿಂಚ ಅಂಜು ಓಪನ್ ಆಪುಂಡು. ಸೇವ್ ವಿಡಿಯೋ ಟು ವಾಚ್ ಲೇಟರ್ ಇದನ್ನ ವೈಟ್ ಟಿಪ್ಸ್ ಅಂಚಂದು ಬರ್ಕೊಂಡು ಬೊಕ್ಕ ನಮ್ಮ ಒಂಜಿ ವೇಳೆ ಪ್ಲೇ ಲಿಸ್ಟ್ ಇತ್ತಂದಂಡ ಪ್ಲೇ ಲಿಸ್ಟ್ ಕೇನುಂಡು ನೆಟ್ ಸೇವ್ ಮಾಡ್ಕೊಡ ಬಂದು ಒಂಜಿ ವೇಳೆ ಎನ್ನೆಟ್ಟಿತ್ತೆ ಆಲ್ರೆಡಿ ಉಂಡು ಪ್ಲೇ ಲಿಸ್ಟ್. ಸೊ ಏನು ಗುಡ್ಚಿಂದು ಹೊಸ ಪ್ಲೇ ಲಿಸ್ಟ್ ಮನ್ಪುಣ ತೊಚ್ಪಾವೆ. ಮೂರು ಪ್ಲಸ್ ಐಕಾನ್ ಉಂಡು, ಪ್ಲಸ್ ಐಕಾನ್ಡು ನ್ಯೂ ಪ್ಲೇ ಲಿಸ್ಟನ್ನು ಕ್ಲಿಕ್ ಮಾಡ್ಬೋದು. ನ್ಯೂ ಪ್ಲೇ ಲಿಸ್ಟ್ ಕ್ಲಿಕ್ ಮಾಡ್ಕೊಂಡು ಇಂಚಿನ ಒಂಜಿ ಓಪನ್ ಆಪುಂಡು. ಐಟಿತ್ತೆ ನಮ್ಮ ಬರೆಯೋಡು ಒಂದು ಹೊಸ ಪ್ಲೇ ಲಿಸ್ಟ್ ಅಂತ ಬರೀಕ ನಮ್ಮ ಪ್ಲೇ ಲಿಸ್ಟ್. ಸೊ ನಿಕ್ಕಳು ಬೇತ ಬುದದಿಲ್ಲ ಯಾರು ನಿಕ್ಕಳು ತೊಚ್ಪಾಯರ ಓಡಾದ್ರೆ ಮನ್ಪುಣು. ಸೊ ನಿಕ್ಕಳು ಬೇತ ಬುದದಿಲ್ಲ ಒಕ್ಕ ಹೊಸ ಪ್ಲೇ ಲಿಸ್ಟ್ ಅಂತ ಬರೀದು ತಿರ್ತು ಪ್ರೈವೇಟ್ ಅವೇನು ಕ್ಲಿಕ್ ಮಾಡ್ಕೊಂಡಾಗ ನಿಕ್ಲಿಗೆ ಮೂಜ್ ಆಪ್ಷನ್ ಬರ್ಕೊಂಡು ಪ್ರೈವೇಟ್ ಪಬ್ಲಿಕ್ ಅನ್ಲಿಸ್ಟೆಡ್ ಬಂದು. ಸೊ ನಮ್ಮ ಪಬ್ಲಿಕ್ ಮಂತ್ ಬಿಡಿ ಅಂದರೆ ನಮ್ಮ ಆತೆರಗಳ ತೂಯರ್ದಿಕ್ಕು ನಾವು ಪ್ಲೇ ಲಿಸ್ಟ್ ಅನ್ಲಿಸ್ಟೆಡ್ದಿಂದ ಏರಗಳ ಎನಿ ಒನ್ ವಿತ್ ದ ಲಿಂಕ್ ಕ್ಯಾನ್ ವ್ಯೂ ಪಂಡ ಏರಗಂಡ ನಮ್ಮ ಲಿಂಕ್ ಕಡಪಂಡ ಅಕ್ಲಿಗೆ ಮಾತ್ರ ತೂಯರ್ ಹಾಕೊಂಡು ಬೊಕ್ಕ ಪ್ರೈವೇಟ್ ಅಂಡ ಓನ್ಲಿ ಯು ಕ್ಯಾನ್ ವ್ಯೂ ನಿಕ್ ಇರೇಗ ನಂಗೆ ಮಾತ್ರ ತೂಯರ್ ಹಾಕೊಂಡು. ಸೊ ಇತ್ತೆ ಯಾ ನಾವೇನು ಅನ್ಲಿಸ್ಟೆಡ್ ದೀಪೆ ಇದನ್ನ ಪ್ರೈವೇಟ್ ದೀಕ ಓಕೆ ಪ್ರೈವೇಟ್ ಏನು ದೀಪೆ. ಸೊ ಪ್ರೈವೇಟ್ ಎಂದು ಪಡು ಬೊಕ್ಕ ಇತ್ತೊಂಜಿ ಹೊಸತು ಆಪ್ಷನ್ ಎಲ್ಲ ಬರ್ತೀನಿ ಕೊಲಾಬರೇಟ್ ಅಂತ ಪಂಡ. ಕೊಲಾಬರೇಟ್ ಅಂತ ಪಂಡ ಒಂದು ಹೊಸತು ಬರ್ತೀನಿ ನಂಗೆ ವೀಡಿಯೋ ನಮ್ಮ ಪ್ಲೇ ಲಿಸ್ಟನ್ನು ಕೊಲಾಬರೇಟ್ ಮಾಡ್ಕೊಳ್ಳಿ ಎರಡೆಲ್ಲ ಕೊಲಾಬರೇಟ್ ಮಾಡ್ಕೊಳ್ಳಿ ಅಕ್ಕಲಟ್ಟಿಗೆ ಲಿಂಕ್ ಕಡಪುಡ್ದು ಅಕ್ಕಲ್ನ ವೀಡಿಯೋ ತೂನಾಗಲ್ಲ ನಮ್ಮ ವೀಡಿಯೋ ಅಕ್ಕಲೇ ಸಜೆಸ್ಟ್ ಆಪ್ ನಂಚ. ಸೊ ಐತ ಬಗ್ಗೆ ಬೊಕ್ಕ ಮಾತಾಡ್ಗೆ ನಮ್ಮ ಸುರುಕು ಇತ್ತ ನಮ್ಮ ಮತ್ತೊಂಜಿ ಇದು ಮಂತೊಂದುಲ್ಲ ಖಾಲಿ. ಸೊ ಅವು ಅಂಚೆನೆ ಪಡು. ಸೊ ಕ್ರಿಯೇಟ್ ಅಂದು ಕೊರ್ಕ ಕ್ರಿಯೇಟ್ ಅಂದು ಕೊರ್ನೆ ಪ್ಲೇ ಲಿಸ್ಟ್ ಕ್ರಿಯೇಟ್ ಆಂಡು ಪ್ಲೇ ಲಿಸ್ಟ್ ಎಂಚ ಮಲ್ಪುನ ಬಂದು ತೂಯತ್ತೆ ಮೊಬೈಲ್. ಸೊ ಅವಿತ್ತ ನಂಗೆ ಕೂಡ ತೂಡತ್ತೆ ಎಂಚ ಆತನ ಪಂಡದು. ಸೊ ಅವೇನು ತೂಡನ್ನ ನಮ್ಮ ಪಿರ ಯೂಟ್ಯೂಬ್ ಸ್ಟುಡಿಯೋಗೆ ಪೋಡು ನಮ್ಮ ಮೊಬೈಲ್ ಆ್ಯಪ್ಡು ಅದ್ರ ಬಗ್ಗೆ ಕಂಟೆಂಟ್ ಪೋಡು. ಕಂಟೆಂಟ್ ಪೋನಾಗ ನಿಕ್ಲೆ ಪೇಜ್ ಓಪನ್ ಆಪಣತ್ತೆ. ಆ ಪೇಜ್ಡು ಮುಲ್ಪ ಆಲ್ರೆಡಿ ಒಂದು ಪ್ಲೇ ಲಿಸ್ಟ್ ಅಂತ ಬರ್ಕೊಂಡು ಐಟು ಏನು ಹೊಸ ಪ್ಲೇ ಲಿಸ್ಟ್ ಮಂತಿನತ್ತಿತ್ತೆ ನಮ್ಮ ಎದುರುಡೆ ಮಂತಿನಿ ಸ್ಕ್ರೀನ್ ರೆಕಾರ್ಡೆಡ್ ಅವು ತೋಚ್ಕೊಂಡು. ಸೊ ಅಲ್ಪ ಒಂದು ಎದುರು ವ್ಯೂ ಆಲ್ ಒಂದುಂಡು ವ್ಯೂ ಆಲ್ ಬಂದು ನಮ್ಮ ಬೇತೆ ಪ್ಲೇ ಲಿಸ್ಟ್ ಇತ್ತು ನಾವೆಲ್ಲ ತೋಚ್ಕೊಂಡು. ಸೊ ಒಂದು ಪೂರ ಡೈರೆಕ್ಟ್ ಕಷ್ಟ ನಮ್ಮ ಸಬ್ಸ್ಕ್ರೈಬರ್ನಾಗಲಿ ತೂಯರ ಈಸಿ ಆಪುಂಡು ಪ್ಲೇ ಲಿಸ್ಟ್ ಪೂರ ಬೇತೆ ಬೇತೆ ವೀಡಿಯೋ ಆಯ್ತು ನೆಟ್ಟು ನಮ್ಮ ಅವು ಕಟೆಗರಿದ ಬೇತೆ ಬೇತೆ ಪ್ಲೇ ಲಿಸ್ಟ್ ಮಲ್ತಿತ್ತಂದ್ರೆ ಅಕ್ಲಿಗೆ ತೂಯರ ಖುಷಿ ಆಪುಂಡು. ಒಂಜಿ ಕಿಚನ್ದಾಗ್ಲು ಇಂಟ್ರೆಸ್ಟ್ ಇತ್ತು ನಕ್ಲು ಕಿಚನ್ದ ವೀಡಿಯೋನೇ ಪೂರ ತೂನ್ ಪೋಪೆ ಲೈನ್ಡ್ ಅಂಚೆ ಒಂಜಿ ಪೂಜೆ ಭಕ್ತಿ ದೇವಸ್ಥಾನದ ಬಗ್ಗೆ ಇಂಟ್ರೆಸ್ಟ್ ಇತ್ತು ನಕ್ಲು ಒಂಜಿ ವ್ಲಾಗ್ದ ಬಗ್ಗೆ ಒಂಜಿ ತೂಪಿನಕ್ಲು ಇಂಟ್ರೆಸ್ಟ್ ಇತ್ತಂದ್ರೆ ಅವೇನೊಂಜಿ ತೂನ್ ಪೋಪೇರು. ಸೊ ಒಂದು ಮಸ್ತ್ ಹೆಲ್ಪ್ ಆಪುಂಡು ತೂಪಿನಕ್ಲಿಗೆ ಬೊಕ್ಕ ಸಪೋರ್ಟ್ ಮನ್ಪುನಕ್ಲಿಗೆಲ್ಲ ಈಸಿ ಆಪುಂಡು. ಸೊ ಐದು ಪಕ್ಕ ನಿಕ್ಲು ಕೂಡ ಯೂಟ್ಯೂಬ್ ಸ್ಟುಡಿಯೋಡ್ಲ ಇಂಚ ತೂಪಿನಿಂದ ಅಂತ ಸಾರಿ ಯೂಟ್ಯೂಬ್ ನಮ್ಮ ಡೈರೆಕ್ಟ್ ಯೂಟ್ಯೂಬ್ಲ ತೂಯರ್ ಆಪುಂಡು. ಯೂಟ್ಯೂಬ್ ಐಕಾನ್ ಓಪನ್ ಮಾಡ್ಬೋದು. ಓಪನ್ ಮಾಡ್ತಿದ್ದೆ ಮುಲ್ಪ ನಮ್ಮ ನಮ್ಮ ಒಂಜಿ ಪ್ರೊಫೈಲ್ ಉಂಡು ಅವ್ರು ಲಂಚೇನೆ ಸೇಮ್ ಮಿತ್ ಪ್ಲೇ ಲಿಸ್ಟ್ ತೋಚ್ಬೋದುಂಡು ಹಿಸ್ಟ್ರಿ ಬೊಕ್ಕ ಪ್ಲೇ ಲಿಸ್ಟ್ ವ್ಯೂ ಹಾಲ್ ಸೇಮ್. ಸೊ ಇಡೇ ಮುಟ್ಟ ನಮ್ಮ ಮೊಬೈಲ್ ಎಂಚ ಮಲ್ಪುನಂತು ಪ್ಲೇ ಲಿಸ್ಟ್ ಅಂಚನೆ ಕಂಪ್ಯೂಟರ್ ಲ್ಯಾಪ್ಟಾಪ್ ಐದ್ಲ ಈಸಿ ಉಂಡು. ಸೊ ಅವೇನು ನಾನು ಮಂತ್ ತೋಚ್ಬೋದು ನಿಕ್ಲಿಗೆ ದಯಪಂಡ ಒಂಜಿ ಕ್ಲಿಯರ್ ಪಿಕ್ಚರ್ ತಿಕ್ಕ ನಿಕ್ಲಿಗೆ ಎಡ್ಡೆ ಎರಡೆಲ್ಲ ಮೊಬೈಲ್ ಮನ್ಪುನಕ್ಲು ಪರ್ ಎರಡ ಕಂಪ್ಯೂಟರ್ ಲ್ಯಾಪ್ಟಾಪ್ ಇತ್ತಿನಕ್ಲು ಲ್ಯಾಪ್ಟಾಪ್ ಪಕ್ಕ ಹಾಪುನು ಅವು ಎಡ್ಡೆ ಅಂದು ಬೊಕ್ಕ ಅವಿನ ನಾನು ಎಂಚ ಆ್ಯಡ್ ಮನ್ಪುಣ ಒಂದೊಂಜಿ ಅಪ್ಲೋಡ್ ಮನ್ಪುನ ತೋಚ್ಬೋದು ನಿಕ್ಲೆ ಎಂಚ ಒಲ್ಪ ತೋಚ್ಬೋದು ಪುರ ಅಂದು. ಸೊ ಬಲೆ ಕಂಟಿನ್ಯೂ ಮುಟ್ಟ ತೂಲೆ ಬೊಕ್ಕ ಇಡೇ ಮುಟ್ಟದ ವಿಡಿಯೋ ಇಷ್ಟ ಆದಿತ್ತು ಇತ್ತೆ ನೀವು ಕಾಮೆಂಟ್ ಲೈಕ್ ಮನ್ಪುಲೆ ಬೊಕ್ಕ ನೀವು ಮರತು ಪೋಯಡಲ್ಲ ಮಲ್ಲಜ್ಜಿ. ಸೊ ಏನು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕುಡೋರ ಪಣೊಂದಿಲ್ಲ ಏನು. ಸೊ ಬೇಜಾರು ಮನ್ಪೊಚ್ಚಿ ಗಡಿ ಗಡಿ ಪನ್ಪೆ ಅಂದೆ ಮನ್ಪುಲಿ ಐಕ್ ಬೋಡಾದ್ರೆ ನಿಂಗೆ ಪುರ ಮನ್ಪು ಕಂಪ್ಯೂಟರ್ ಆಡಿ ಅನಿತ್ತೆ ಒಂಜಿ ಗೂಗಲ್ ಓಪನ್ ಮಾಡ್ತಿದ್ದು ಯೂಟ್ಯೂಬ್ ಸ್ಟುಡಿಯೋ ಕ್ಲಿಕ್ ಮಾಡ್ಬೋದು. ಯೂಟ್ಯೂಬ್ ಸ್ಟುಡಿಯೋ ಕ್ಲಿಕ್ ಮಾಡ್ತಿದ್ದು ಯೂಟ್ಯೂಬ್ ಸ್ಟುಡಿಯೋ ಬರ್ಕೊಂಡು. ಸೊ ಯೂಟ್ಯೂಬ್ ಸ್ಟುಡಿಯೋನು ಓಪನ್ ಮಾಡ್ಬೋದು. ನಾನು ಆಲ್ರೆಡಿ ಲಾಗಿನ್ ಆತೆ ಅಂಚದೇನು ಡೈರೆಕ್ಟ್ ಯೂಟ್ಯೂಬ್ ಸ್ಟುಡಿಯೋ ಬರ್ಕೊಂಡು. ಸೊ ನಿಕ್ಲಿತ್ತೆ ಯೂಟ್ಯೂಬ್ ಸ್ಟುಡಿಯೋಡು
ಪ್ಲೇ ಲಿಸ್ಟ್ ಸ್ವಲ್ಪ ಕ್ರಿಯೇಟ್ ಮಾಡ್ಬೋದು ಮೂಲು ಕ್ರಿಯೇಟ್ ಪಂಡದು ಉಂಡೊಂಜಿ ಸ್ವಲ್ಪ ಕ್ರಿಯೇಟ್ ಪ್ಲಸ್ ಕೊರ್ದು ಮೂಲು ನ್ಯೂ ಪ್ಲೇ ಲಿಸ್ಟ್ ಅಂತ ಬರ್ಕೊಂಡು ನ್ಯೂ ಪ್ಲೇ ಲಿಸ್ಟಿಗೆ ಪೋಡು ಡೈರೆಕ್ಟ್ ಅವು ತುಂಬ ಮುಲ್ಪ ಭಾರಿ ಈಸಿ ಉಂಡು. ಸೊ ಮೂಲೊಂಜಿ ಹೊಸ ಟೈಟಲ್ ಕೊರಲೆ ಇಂಚಿನ ಯಾನಿತ್ತೊಂಜಿಂದು ಕೊರ್ಪೆ ನಮ್ಮ ಭಜನೆ ಅಂದು ಕೊರ್ಪೆ ಭಜನೆ ಅಂತ ಅಣ್ಣೊಂದು ಭಜನೆದ ವೀಡಿಯೋ ಪೂರ ಪಾಡುವೆ ಅಂದ ಹಾಕೊಂಡು ಹೋಗ್ಬೇಕು ಭಜನೆದ ಪೂರ ವೀಡಿಯೋ ಅನ್ನ ನಿಕ್ಲೆ ತೊಚ್ಪಾರ ಬೋಡದ ಮನ್ಪುನು. ಸೊ ಒಂದಿತ್ತೆ ಓಕೆ ಅಂಡ್ ಸೊ ಅಲ್ಪದ ಬೊಕ್ಕ ಕ್ರಿಯೇಟ್ ಮನ್ಪೊಳಿ ಕ್ರಿಯೇಟ್ ಮನ್ಪೊಡಿದ ನಿಕ್ಲೆ ಆ್ಯಡ್ ವೀಡಿಯೋಸ್ಲ ಮನ್ಪೊಳಿ ಮೂಲ ಕ್ಲಿಕ್ ಕೊರಿಂದ ಆ್ಯಡ್ ವೀಡಿಯೋಸ್ ಇರೇ ಓ ಮಾತ ವೀಡಿಯೋ ಪಾಡೋಣ ಪೂರ ಪಾಡೊಲ್ಲಿ ಪಾಡಂಡ ಯಾನು ಒಂಜಿತ್ತೆ ಮೂಲ ಒಂಜಿ ಕ್ಲಿಕ್ ಮನ್ಪೋಯ್ತ ತುಚ್ಪಾರೆ. ಸೊ ಒಂದೇನು ಪಾಡಿಯಾನು ಓಕೆ ಅವು ಆಲ್ರೆಡಿ ಒಂಜಿ ವೀಡಿಯೋ ಉಂಟು. ಸೊ ಮುಲ್ಪ ಕ್ರಿಯೇಟ್ ಕೊರಲೆ ಕ್ರಿಯೇಟ್ ಕೊರ್ರ ಅವು ಪ್ಲೇ ಲಿಸ್ಟ್ ಕ್ರಿಯೇಟ್ ಆನ್ ನನ್ನ ನೆಕ್ಸ್ಟ್ ನಿಕ್ಲ ಪ್ಲೇ ಲಿಸ್ಟ್ ಉಪ್ಪುಂಡು ನಿಕ್ಲ ಐತೆ ಯೂಟ್ಯೂಬ್ ತೂನಾಗ ಡ್ಯಾಶ್ ಬೋರ್ಡ್ ಅತ್ತಂಡ ಓಲಂಡಲ ಕಂಟೆಂಟ್ ಬರ್ಪುಂಡು ಇನ್ಸ್ಪಿರೇಷನ್ ವೀಡಿಯೋಸ್ ಮೂಲ ಪ್ಲೇ ಲಿಸ್ಟ್ ಅಂತ ಬರ್ಪುಂಡು ಪ್ಲೇ ಲಿಸ್ಟ್ ಈ ಪ್ಲೇ ಲಿಸ್ಟನ್ನು ಕ್ಲಿಕ್ ಮಾಡ್ಕೊಂಡಾಗ ಪೂರ ನಮ್ಮ ಪ್ಲೇ ಲಿಸ್ಟ್ ಬರ್ಪುಂಡು ಯಾನ್ ಮಂತಿನ ಪ್ಲೇ ಲಿಸ್ಟ್ ಅಲ್ಲಿ ಮೂಲ ಬರೋದು ಉಂಡಿತ್ತೆ ಭಜನೆ ಪಂಡದು. ಸೊ ದುಂಬುದ ಪೂರ ಉಂಡು ಆಲ್ರೆಡಿ. ಸೊ ಒಂದು ಎನ್ನಿಕ್ಲೆ ತುಚ್ಪಾರ್ ಬೋಡೋದು ಮಂತೀನಿ ಭಾರಿ ಈಸಿ ಅಂಚನೆ ಬೊಕ್ಕ ನಮ್ಮ ಕಂಟೆಂಟ್ ಮನ್ಪುನಾಗ ಇಂಚ ಏನು ಆ್ಯಡ್ ಮನ್ಪುನ ಪಂಡ ಇತ್ತೆ ಒಂದು ಒಂಜಿ ಏನಿತ್ತೆ ಒಂದು ಪ್ಲೇ ಲಿಸ್ಟ್ ಪಾಡ್ದೇನೋ ಗೊತ್ತು ಜನ ಈ ವಿಡಿಯೋನು ಇತ್ತೆ ಪ್ಲೇ ಲಿಸ್ಟ್ ಮೂಲ ಎಡಿಟ್ ಪೋಡು ಎಡಿಟ್ ಪೋನಾಗ ಪ್ರತಿಯೊಂದು ಜನಕ್ಲ ಫಸ್ಟ್ ಇಂಚೇನೆ ಐತೆ ಶುರು ಟೈಟಲ್ ಪಾಡ್ದು ತಮ್ನೇಲ್ ಪಾಡ್ದು ಡಿಸ್ಕ್ರಿಪ್ಷನ್ ಪಾಡ್ದು ಬೊಕ್ಕ ತಮ್ನೇಲ್ ಪಾಡ್ದು ತಿರ್ತು ಬಂದಾಗ ಮೂಲ ಪ್ಲೇ ಲಿಸ್ಟ್ ಒಂದು ಉಂಟು ಅವೇನು ಕ್ಲಿಕ್ ಮಂತ್ರ ಇಂಚ ಪ್ಲೇ ಲಿಸ್ಟನ್ನು ಅಪ್ಪಾಗ ನಿಕ್ಲು ಮಂತಿ ಇತನ ಪ್ಲೇ ಲಿಸ್ಟ್ ಪೂರ ಬರ್ಪುಂಡು ಒಂಜಿ ವೇಳೆ ನಿಕ್ಲು ಪ್ಲೇ ಲಿಸ್ಟ್ ಮಂತೆ ಜಡ ಮೂಳ್ತುಲೆ ನೀವು ಪ್ಲೇ ಲಿಸ್ಟ್ ಅಂದ್ರೆ ಮುಲ್ಪಲ ಬರ್ಪುಂಡು ಅವ್ಲ ಮನ್ಪೊಳಿ ಮುಲ್ಪಲ ಮನ್ಪೊಳಿ ರೆಡ್ ಕೋಡಿಲ್ಲ ಮನ್ಪೊಳಿ ಒಂಜಿ ಮೂಲ ಕ್ರಿಯೇಟೆಡ್ ಮನ್ಪೇರ ಹಾಪುಂಡು ಬೊಕ್ಕೊಂಜಿ ಮೂಲ ನ್ಯೂ ಲಿಸ್ಟ್ ಪ್ಲೇ ಲಿಸ್ಟ್ ಎಲ್ಲ ಮನ್ಪೇರ ಹಾಪುಂಡು. ಸೊ ಅಲ್ಪ ಮಂತನಾಗ ಸೇಮ್ ಮೂಲ ನ್ಯೂ ಪ್ಲೇ ಲಿಸ್ಟ್ ಮನ್ಪೊಳಿ ಸೇಮ್ ಇರಾಗ ಅಂಚೆನೆ ಓಪನ್ ಹಾಪುಂಡು. ಸೊ ಅವು ಆಲ್ರೆಡಿ ತೂಯ ನಮ್ಮ ಕೊಡೋರ ತೂಪಿನ ಬರ್ಚಿ. ಸೊ ಅವೇನು ಇತ್ತೆ ವಾ ಒಂದಕ್ಕೆ ಪಾಡುವಂತೆ ಏನಿತ್ತ ಒಂದು ಆಟಿ ಕಡೆ ಇಂಜದೇನು ಭಜನೆಗೆ ಪಾಡು ಆಟಿ ಕಡೆ ಭಜನೆಗೆ ಹೋಗುತ್ತೆ. ಸೊ ಡನ್ ಮನ್ಪೋಯ್ ಬೊಕ್ಕ ಮೂಲು ಸೇವ್ ಕೊರೋಡು ಸೇವ್ ಕೊರಿ ಸಾತಿಗೆ ಬೊಕ್ಕ ಆ ಪ್ಲೇ ಲಿಸ್ಟ್ ಬರ್ಪುಂಡು ಇತ್ತು ತೂಕ ನಮ್ಮ ಕೊಡೋರ ಉಳ್ತುಲೆ ಇತ್ತೆ ಪ್ಲೇ ಲಿಸ್ಟ್ ಪೋಪಾಯನು ಪ್ಲೇ ಲಿಸ್ಟ್ ಭಜನೆ ರೆಡ್ ವೀಡಿಯೋ ಅಂಡ್ತುಲೆ ನಿಕ್ಲು ಯೂಟ್ಯೂಬ್ ಇಡ್ಬೋದು ನಿಕ್ಲ ಪ್ಲೇ ಲಿಸ್ಟ್ ತುನಕ ಅಲ್ಪ ರೆಡ್ ವೀಡಿಯೋ ಬರ್ಪುಂಡು ಓಕೆನಾ. ಸೊ ಈ ಪ್ಲೇ ಲಿಸ್ಟ್ ರೆಡ್ ವೀಡಿಯೋ ಉಂಡು ಒಂದೆಟ್ಟು 34 ಉಂಡು ಮುಲ್ಪಾಡ್ದು ತೂಯರ ಆಪುಜಿ ನಂಗೆ ಅಲ್ಪ ಪಿದ ಹಿಡ್ದು ಕೂಡ ಆಪುಂಡು ನಮ್ಮ ಚಾನೆಲ್ದ ಪೋದು ಮೋರ್ ಪ್ಲೇ ಲಿಸ್ಟ್ ಒಂದು ಪುನತೆ ಅಲ್ಪ ಹೋದು ತುಂಡ ತಿಕ್ಕೊಂಡಿರಿ. ಸೊ ಈತೆ ಒಂದು ಸಿಂಪಲ್ ಬಂಡ ಸಿಂಪಲ್. ಸೊ ಲ್ಯಾಪ್ಟಾಪ್ ಕಂಪ್ಯೂಟರ್ ಇತ್ತಿನಕ್ಲೆ ಭಾರಿ ಈಸಿ ಮನ್ಪೇರೆ ಅಂಚಂಡ ನಿಕ್ಲು ಮನ್ಪಾರಂದು ಎನ್ನುವೇನು ಈ ವಿಡಿಯೋ ನಿಕ್ಲಿಗೆ ಇನ್ಫಾರ್ಮೇಟಿವ್ ಆದಿತ್ತಂದಂಡ ಒಂಜಿ ವೇಳೆ ಇನ್ಫಾರ್ಮೇಟಿವ್ ಆದಿತ್ತಂದಂಡ ಒಂಜಿ ಲೈಕ್ ಕೊರಲಿ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮನ್ಪಲಿ ಸಪೋರ್ಟ್ ಮನ್ಪಲಿ ಆಯ್ತಾ. ಸೊ ಇಷ್ಟ ಆದಿದ್ದನ್ನ ಲೈಕ್ ಸಬ್ಸ್ಕ್ರೈಬ್ ಮನ್ಪಲಿ ನಾನೊಂದು ಹೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕಗ ಬಾಯ್ ಬಾಯ್ ಟೇಕ್ ಕೇರ್. ತೆಲ್ತೊಂದು ಪ್ಲೇ ತಿಳಿಪೊಂದು ಪ್ಲೇ ಖುಷಿ ಟು ಪ್ಲೇ.